ಹಲೋ ಫ್ರೆಂಡ್ಸ್, ನಮ್ಮ ಗೀತೆ ಕಿಚನಡಿ నేను ನುಗ್ಗೆ ಸೊಪ್ಪುದ ಚಟ್ನಿ ಇಂಚ ಮನ್ಪುನು ತೂಕ ಇತ್ತೆ ಬನಲಿ ಒಂಚಂಚ ಎಣ್ಣೆ ಪಾಡೊಂದೇನು ಒಂಜಿ ಅರ್ಧ ನೀರುಳ್ಳಿ ಬೊಕ್ಕೊಂಜಿ ಮೂಜೆಸಲು ಬೊಲ್ಲುಳ್ಳಿ ಚೋಲಿ ದೆತ್ತದು ಕಟ್ ಮಲ್ತುಂದೆ ಬೊಕ್ಕೊಂಜಿ ರಡ್ಡ್ ಕಾಯಿ ಮಿಂಚಿ ಪಾಡ್ದು ಪೊತ್ತೊಂದುಲ್ಲೇನು ಏರಂಡಲ ಗೀತೆ ಕಿಚನ್ ಚಾನಲ್ ಹೊಸ ತೂಪುನಂಡ ಈ ಚಾನಲ್ ಸಬ್ಸ್ಕ್ರೈಬ್ ಅಂತೊನ್ಲೆ ಬೆಲ್ಲೈಕನ್ ಆಲ್ ಸೆಟ್ ಮಲ್ತಾರಡ ನಮ್ಮ ಮಲ್ತಿನ ನಿಕ್ಲೆ ಬರ್ಕೊಂಡು ಇಂದು ನುಗ್ಗೆ ಸೊಪ್ಪುದ ಚಟ್ನಿ ಸಾಮಾನ್ಯವಾದ ಬೆಚ್ಚ ಬೆಚ್ಚ ಗಂಜಿಗಂತೂ ಭಾರಿ ಶೋಕ ಆಪುಂಡು. ನಿಕ್ಕುಲ್ಲ ಈ ಮೆಥಡ್ ನುಗ್ಗೆ ಸೊಪ್ಪುದ ಚಟ್ನಿ ಮಂತದ್ದು ಎಂಚ ಬತ್ತ ನಂಗೆ ಕಮೆಂಟ್ ಸೆಕ್ಷನ್ ತಿಳಿಪೋಲಿ. ಮೂಲು ಯಾನು ಟೊಮೆಟೊ ಪಾಡೊಂದೆ ದಾಯಮಂಡ ನಾನು ಪುಲಿ ಪಾಡುಜಿ ನಿಕ್ಕಲು ಪುಲಿ ಪಾಡುವರಂದಿದ್ದೇನೆ ಟೊಮೆಟೊ ಬುರ್ಚಿ ಮಸ್ತ್ ಪುಲಿ ಆದು ಬಿಡು ಐಕ್ಕೋಸ್ಕರ ಟೊಮೆಟೊ ಪಾಡ್ಯಾನಂಡ ಪುಲಿ ಪಾಡೋಡುಂದಿಜ್ಜಿ ನಾನು ಒಂಜಿ ಟೊಮೆಟೊ ಪಾಡೊಂದೆ ಇತ್ತೆ ಮೂಲು ನುಗ್ಗೆ ಸೊಪ್ಪುನ ದೆಕ್ಕದು ಕನದೇನು ನುಗ್ಗೆ ಸೊಪ್ಪುನ ಏಪಲ ನಿಕ್ಕಲು ಪಲ್ಯ ಮಲ್ಪಲೆ ಚಟ್ನಿ ಮಲ್ಪಲೆ ಕಟ್ ಮಲ್ಪೆರ ಬಲ್ಲಿ ದಾಯಮಂಡ ಕೈಪೆ ಆಪುಂಡವು ಐಕ್ಕೋಸ್ಕರ ಯಾನು ಕಟ್ ಮಲ್ತುಜಿ ದೆಕ್ಕದು ಕನತಿನ ಮಾತ್ರ ನುಗ್ಗೆ ಸೊಪ್ಪುನು ಇತ್ತೆಂದು ಈ ತಿತ್ತಿನ ನುಗ್ಗೆ ಸೊಪ್ಪು ಬೇಯ್ತಾ ಇವಾಗ ಒಂಚೂರು ಆಪುಂಡು ನೀರ್ದಾಲ ಕೂಟುಜೇನು ಟೊಮೆಟೊಡು ನೀರುಳ್ಳಿ ಇಡಿತ್ತಿನ ನೀರ್ದ ಪಸೆಟ್ಟೆ ಆನು ನುಗ್ಗೆ ಸೊಪ್ಪುನು ಪೊತ್ತೊಂದುಲ್ಲೆ ನಿಕ್ಲಿಗೆ ಏರಾಂಡಲ ನಮ್ಮ ಗೀತಾ ಕಿಚನ್ ಚಾನಲ್ ಬತ್ತೀನಿ ಇದು ಇಷ್ಟ ಅಂಡ ಆಯ್ನಾತ್ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ನಮ್ಮ ಚಾನಲ್ ಸಪೋರ್ಟ್ ಮನ್ಪ್ಲೆ. ಸಾಮಾನ್ಯವಾದ ನಮ್ಮ ಆಟಿ ತಿಂಗಳು ತೊಜಂಗ್ ಸೊಪ್ಪಾಡು ನುಗ್ಗೆ ಸೊಪ್ಪುನು ತಿನ್ಪುನು ಸಾಮಾನ್ಯ ಅಂಡ ಇತ್ತದ ಜನ್ರೇಷನ್ ಜೋಕ್ಲಿಗೆ ನುಗ್ಗೆ ಸೊಪ್ಪು ಪೂರ ಬೊರ್ಚಿ ಐಕ್ ನಮ್ಮ ಇಂಚ ಮಂತದ್ದು ಕೊರಿಯನ್ ಅಂಡ ಅಕ್ಲಿಗೆ ಅವು ದಾದೆತ್ತ ಚಟ್ನಿಂದು ಗೊತ್ತಾಪುಜಿ ಇತ್ತೆ ನುಗ್ಗೆ ಸೊಪ್ಪಿಗೆ ಒಂಚೂರು ಉಪ್ಪು ಪಾಡದೆ ಪೊತ್ತೊಂದುಲ್ಲೆ ಮಸ್ತ್ ಪೊರ್ತುಲ್ಲ ದೆತೊನುಜಿ ಒಂಚೂರು ನುಗ್ಗೆ ಸೊಪ್ಪುನು ಬೇಯ್ಪವನ ಆತೆ ಟೈಮ್ ನಂಗೆ ನಿಕ್ಲೆ ದಾತಾಂಡಲ ಗೀತೆ ಕಿಚನ್ ಬತ್ತೀನಿ ಇದು ಇಷ್ಟ ಅಂಡ ಆಯ್ನಾತ್ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ನಮ್ಮ ಚಾನಲ್ನ ಸಪೋರ್ಟ್ ಮನ್ಪ್ಲೆ. ಇದು ಸಾಮಾನ್ಯವಾದ ಶುಗರ್ ಇತ್ತಿನಕ್ಲಿಗಂತೂ ನುಗ್ಗೆ ಸೊಪ್ಪು ತಿಕ್ನಾಗ ಅವನು ಖಂಡಿತ ಈ ಮೆಥಡ್ ಅಂಡಲ ಅವನ ಆರೋಗ್ಯ ಉಗ್ದೆತನು ಭಾರಿ ಎಡ್ಡೆ ನಿಕ್ಕು ಜಲ್ಲೆ ತುಂಡು ತಾರಾಯಿ ಪಾಡ್ದೆ ನಾನು ಯೂಟ್ಯೂಬ್ ಸ್ಕಿಪ್ ಆತಂಡು ಮಸ್ತ್ ತಾರಾಯಿ ಬುರ್ಚಿ ಬರೇ ಸೊಪ್ಪುನ ಕಡೆಯರ ಬಲ್ಲಿಂದು ಎಲ್ಲಿಯ ಪೀಸ್ ತಾರಾಯಿ ಪಾಡ್ದೆ ಅವೆಲ್ಲ ನೆಟ್ಟು ಪೊತ್ತೊಂದುಲ್ಲೆ ನಿಕ್ಲಿಗೆ ಕ್ವಾಂಟಿಟಿ ತೂದು ನಿಕ್ಲು ಮಲ್ಪಲೆ ಇತ್ತ ಪೂರ ಚೌಲಿ ಅವಡು ಐದು ಬೊಕ್ಕ ನಿಕ್ಕುಲು ಅವನು ಮಿಕ್ಸಿ ಜಾರು ಪಾಡ್ದು ಕಡೆ ಹೊಡು ಬೊಕ್ಕ ಅವು ನಮ್ಮ ಎಲ್ಲೇ ಜೋಕ್ಲಿ ಕೊಂಡಲ್ಲ ಎಂಚಿನತ್ತ ಚಟ್ನಿಂದು ಗೊತ್ತಾಪ್ಜಿ ದಾಲ ಕೈಪೆ ಉಪ್ಪುಜಿ ದಾಲ ಒಗರು ದಾಲ ಉಪ್ಪುಜಿ ತುಯ್ಯರತ್ತೆ ಕೆಲವೇ ನಿಕ್ ನೆಸಲ್ ಪಾಡು ನಮ್ಮ ನೆಸಲ್ ದಾಲ ಪಾಡುಜ ನಮ್ಮ ಪೊದ್ಪೇರ್ನ ಒಂಚೂರು ಎಣ್ಣೆ ಪಾಡ್ದಿನತ್ತಂದ ನನ್ನ ದಾಲ ಎಣ್ಣೆ ನೆಕ್ ಸೇರವುಜ ಇತ್ತೆ ಒಂಚು ಬೌಲು ಪಾಡೊಂದುಲ್ಲೇನು ಈ ಮೆಥಡ್ ನಿಕ್ಕುಲ್ಲ ನುಗ್ಗೆ ಸೊಪ್ಪುದ ಚಟ್ನಿ ಮಂತ ತೂಲೆ ಇಂಚ ಬತ್ತ ನಂಗೆ ಕಮೆಂಟ್ ಸೆಕ್ಷನ್ ತಿರುಪಲೆ. ಈ ವಿಡಿಯೋನು ನಿಕ್ಲು ತೂಯ್ನೆಕ್ ನಿಕ್ಲೆಗ್ಲ ಮಸ್ತ್ ಧನ್ಯವಾದ.